Bantwal ತಾಲೂಕಿನ ಚಿನ್ನರಲೋಕ ಮೋಕಿದ ಕಲಾವಿದರ್ ಸೇವಾ ಟ್ರಸ್ಟ್ ಆಶ್ರಯದಲ್ಲಿ ಮೂಡಿ ಬರ್ತಾ ಇರುವ ಬಹುನಿರೀಕ್ಷಿತ ಐಸಿರಿ ಕರಾವಳಿಯ ಸೊಬಗು ವಿಡಿಯೋ ಆಲ್ಬಂನ ಹಾಡುಗಳ ಟೀಸರ್ ಚಿತ್ರತುಣುಕು ಬಿಡುಗಡೆ ಕಾರ್ಯಕ್ರಮ ಬಿಸಿ ರೋಡಿನ ಶ್ರೀ ರಕ್ತೇಶ್ವರಿ ದೇವಿ ದೇವಸ್ಥಾನದ ಸಭಾಂಗಣದಲ್ಲಿ ನಡೆಯಿತು. ಈ ವೇಳೆ ಶಾಸಕರಾದ ರಾಜೇಶ್ ನಾಯ್ಕ ಅವರು ಈ ವಿಡಿಯೋ ಆಲ್ಬಂ ತುಣುಕು ಚಿತ್ರವನ್ನು ಬಿಡುಗಡೆಗೊಳಿಸಿದರು. ಈ ಸಂದರ್ಭದಲ್ಲಿ ಮಾತನಾಡಿದ ಅವರು, ಬಂಟ್ವಾಳದಂತಹ ಸಣ್ಣ ಪ್ರದೇಶದಲ್ಲಿ ಎಳೆ ಪ್ರತಿಭೆಗಳನ್ನು ಗುರುತಿಸಿ ಪ್ರೋತ್ಸಾಹಿಸುವ ಕಾರ್ಯ ಚಿನ್ನರ ಲೋಕದ ಸಂಚಾಲಕ ಮೋಹನ್ ದಾಸ್ ಕೊಟ್ಟಾರಿ ಅವರಿಂದ ನಡೆಯುತ್ತಿರುವುದು ಅಭಿನಂದನೀಯ ಎಂದರು. ಇನ್ನು ಈ ಕಾರ್ಯಕ್ರಮದಲ್ಲಿ ಕಂಠದಾನ ಕಲಾವಿದ, ನಿರ್ದೇಶಕ ರಮೇಶ್ ಶಿವಪುರ ಮುಂಬೈ ಅವರನ್ನು ಸನ್ಮಾನಿಸಲಾಯಿತು. ಡಿಸೆಂಬರ್ ನಮ್ಮ ಆರತಿ ತುಳುನಾಡ ಹೊಸರ. ಈ ನಾಟಕದ ಹೊರಟು ಸುರುತ ಕಜ್ಜೆಯ ತೀನಾರೆ ರಮೇಶ್ ಶಿವಪುರ. ನಾಟಕ, ಯಕ್ಷಗಾನ, ಕಂಠದಾನ, ಕಿನ್ಯತೆರೆ ಸಾಧನೆ ಮಂತಿನ ಚಿತ್ರ ಶಿವಪುರ ಪಂಪಿನ ಚಿತ್ರ ಪುದರಡು ಮಾಯಾನಗರಿ ಮುಂಬೈಡು ಕಲಾ ಸೇವೆ ಮಲ್ತಿನಾರೆ. ಮುಂಬೈದ ವೀರಕೇಸರಿ ಕಲಾಬಂಧ ಇವೆ K N Taylor ಇಂಚಿನ ನಾಟಕಕಾರನ ನಾಟಕನೇ ಮುಂಬೈಡು ಕಲಾವಿದರನ್ನು ಒಟ್ಟು ಸೇರಾದ ಮೋಕೆದ ಕಲಾವಿದರು ಸೇವಾ ಟ್ರಸ್ಟ್ ಪನ್ಪುನ ಈ ಒಂಜಿ ಟ್ರಸ್ಟ್ದ ವತಿರ್ದ್ ಬಿಡುಗಡೆ ಆಯಿನಂಚಿನ ಈ ಒಂಜಿ ಐಸಿರಿ ಪನ್ಪುನ ಆಲ್ಬಮ್ದ ಈ ಒಂಜಿ ಇಲ್ಲಿಯ ಒಂಜಿ ಇಂದೆನ್ ಐಸಿರಿ ಸಹಿತ ಒಂಜಿ ಎಲ್ಲಿಯ ಒಂಜಿ ತುಳುಕುನು ನಮ್ಮ ಮಾತಾಯ್ತು ತೀಯ ಅಂಡ ಎಂಕ್ ಮುನ್ನಡೆ ಚೂರು ಚೂರು ಜಾಸ್ತಿ ತೋಜಿಪಾದೆ, ನಿಕ್ಲೆ ಕಮ್ಮಿ ತೋಜಿಪಾದೆ. ಅಂಚನೆ ಈ ಒಂಜಿ ಸಮಾರಂಭಡು ಇತ್ತಿನ ಮಾತ ರೀತಿದ ಮಾತ ಕಲಾವಿದರೆ, ಕಲಾವಿದರ ಪೋಷಕರೇ, ಕಲಾವಿದ ಮಾತ ಕಲಾ ಸಂಬಂಧಪಟ್ಟ ಬೆಂಬಲ ಕೊರ್ಪುನ ಇತ್ತಿನ ಮಾತೆರ ಮಾತ ಹಿರಿಯಕುಲೆ, ಇನಿ ಬಂಟ್ವಾಳದಂಚಿನ ಈ ಒಂಜಿ ಎಲ್ಯ ಪ್ರದೇಶ, ಅಂಚಿ ಗ್ರಾಮೀಣಲತ್ತು ಇಂಚಿ ಪೇಟೆಲತ್ತು ಅಂಚಿನ ಒಂಜಿ ಪ್ರದೇಶ ಬಂಟ್ವಾಳದಂಚಿನ ಒಂಜಿ ಊರುಲ್ಲ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡಂಚಿನ ಈ ಒಂಜಿ ಟ್ರಸ್ಟ್ ಭಾರ್ಯಾತ್ ಕೆಲಸ ಮಲ್ತೊಂದುಲ್ಲೆರ್. ಮೋಹನ್ದಾಸ್ ಕೊಟ್ಟಾರ್ದು ಐಕ್ ಬಗ್ಗೆ ಭಾರ್ಯಾತ್ ಕೆಲಸ ಮಲ್ತೊಂದುಲ್ಲೆರ್. ಯುವಕಿ ಐಕ್ ಮಾತ ಅರೆಗ್ ಸಪೋರ್ಟ್ ಮಲ್ಪುನ ಕೆಲಸ ನಮ್ಮ ಧರ್ಮ ಅಂಚ ಅಂಚಾದ್ ಜನರ ಬಂದೆ ಇಂಚಿನ ಏಪಲ ನಮ್ಮಡೆ ಬಲೆ ಖಂಡಿತವಾದ ಎಂಕ್ಲೆಗ್ ಎಂಕ್ಲೆನ ಸಪೋರ್ಟ್ ಉಂಡು. ಅರೆಗ್ ಆಶ್ವಾಸನೆ ಖಂಡಿತ ಕೊರೊಂದು ಈ ಒಂಜಿ ಐಸಿರಿ ಪನ್ಪುನ ಈ ಒಂಜಿ ಆಲ್ಬಮ್ ಇಂದೊಂಜಿ ಖಂಡಿತವಾದ್ಲ ಇಡೀ ನಮ್ಮ ಜಿಲ್ಲೆಗೆ, ರಾಜ್ಯ, ಕನ್ನಡಡ್ಲ ಏನು ಕರವೊಂದಿದೆ, ರಾಜ್ಯಡ್ಲ ಪುದರ್ ಬರ್ತದೆ. ಈ ಸಂಸ್ಥೆಗೆ ಪುದರ್ ಬರಲಿ. ನೆಟ್ ಬಾಯ್ರಾತ್ ನಮ್ಮ ಪತ್ರಕರ್ತರೆಲ್ಲ ಮಾತೆಲ್ಲ ಒಳ್ಳೇರು, ಅಕುಲ್ಲ ನೇಕ್ ಭಾರಿಯಾತ್ ಸಪೋರ್ಟ್ ಮಾಡ್ಬೋದು. ದಯಮಂಡ ಮಾಧ್ಯಮ ಭಾರಿ ಇಂಪಾರ್ಟೆಂಟ್. ಇನ್ನಿತ ದಿನೊಟ್ಟು ಸೋಷಿಯಲ್ ಮೀಡಿಯಾ ಮಾಧ್ಯಮದಕ್ಕೆಲ್ಲ ಮರ್ಯಾದೆ ನೆಕ್ ಸಪೋರ್ಟ್ ಮಾಡ್ತದೆ. ಖಂಡಿತವಾದ್ಲ ಈ ಕಲಾವಿದರಿಗೆ ದಯಮಂಡ ನಮ್ಮ ಸಪೋರ್ಟ್ ಮಾಡ್ಬಿಡಿ. ಬರೀ ಒಂಜಿ ಟ್ರಸ್ಟ್ಗ ಲೆಕ್ಕ ಆಗ್ತದೆ, ಒಂಜಿ ಏರೆಗ ಇಂಡಿವಿಜುವಲ್ ಆಗ್ತದೆ. ಈ ಭಾಗದ ಪ್ರತಿ ಒಂಜಿ ಬೆಳೆಪುನ ಕಲಾವಿದರಿಗೆ ನಮ್ಮ ಸಪೋರ್ಟ್ ಮಾಡ್ತಲೇ ಕಾಪುಡು. ಮತ್ತೆ ಮಾತ ಒಟ್ಟಿಗೆ ಸೇರಿಸಿ ಈ ಒಂಜಿ ಮೋಕದ ಕಲಾವಿದರ ಟ್ರಸ್ಟ್ಗೆ ನಮ್ಮ ಒಂಜಿ ಚಿನ್ನರ ಉದಾಹರಣೆ ಅಂಚನೆ ಉಂಟು. ಚಿನ್ನರ ಜೋಕುಲ್ಲ, ಐತೊಟ್ಟಿಗೆ ಮೋಕೆದ ಜೋಕುಲು, ಐತೊಟ್ಟಿಗೆ ಸೇವೆ ಮಾಡುವ ಜೋಕುಲು ಮಾತ ಒಂಜೇ ಪುದರ್ಡ್ ಬಾರ್ಯಾತ್ ಪೊರ್ನುಡು ಕನ ಇದೆ. ಅಂಚನೆ ಹತ್ರ ಈ ಟ್ರಸ್ಟ್ ನನಾತ್ ಬೆಳಗಡೆ ಬಾರ್ಯಾತ್ ಜೋಕುಲು, ಈ ಭಾಗದ ಜೋಕುಲು.